ಪೊರ್ಲು ಬತ್ತೇನೆ. ಏ ಪೊರ್ಲು ಇಲ್ಲತ್ತ ಪಕೆತ. ನಮಸ್ಕಾರ. ಅಂಚ ಕೆಲವು ಇಜ್ಜಿ ರೀಸೆಂಟ್ ಅದು ಓಪಾಡ್ನಿ ನಮ್ಮ ಏ ಹಾಲುಡು ಬೀನ್ ಇದಾವೆಲ್ಲ. ಇನಿ ಎಂಕಲ್ನ ಒಂಜಿ ಕಿನ್ನ ಕಿನ್ನತ್ತ ಒಂಜಿ ಮಲ್ಲ ಬ್ಲಾಗ್. ಎಂಕಲೊಂಜಿ ಇನಿ ಟಾಟಾ ಪೋಂದುಲ್ಲ. ಟಾಟಾ ಒಂಜಿ ಪಿದಯಿ ಪೋಪುನ ಒಂಜಿ ಪ್ಲ್ಯಾನ್ ಮಲ್ದ. ಅಂಚ ಓಡೆ ಪೋಪ ಏನ ಪೋಪಂದ್ ಬೊಕ್ಕ ಪನ್ಪೇನು. ಅಂಚ ಪೋಡ್ದುಂಬು ಪೋಡ್ದುಂಬು ಒಂಜಿ ಐಕ್ ಹೊಡಿತಿನ ಪ್ರಿಪ್ರೇಷನ್ ಆವಡತೆ. ಅಂಚ ಫುಡ್ ಪೂರ ಮಲ್ತೊಂದು ಪೋದು ಇನಿ ಒಂಜಿ ಕಡೆಟ್ ಸ್ಟೇ ಆದ್ ಎಲ್ಲ ಬರ್ಪುಂಡು. ಅಂಚಿಂದ ಒಂಜಿ ಪ್ಲ್ಯಾನ್. ಆಲ್ಮೋಸ್ಟ್ ಮಾತೆರ್ಲ ಬ್ಲಾಗ್ ದುಂಬುದ ಬ್ಲಾಗ್ ತೂತಿನಗಲೇ ಗೊತ್ತುಂಡು ಈಗ ದೂರ ಪೋಪುಂಡು ಬಂದು, I mean ಓಡೆ ಪೋ ಪೋಪ ಬಂದು. ಅಂಚ ಕುಡಾರ ಪೋಪುಂಡು ಶೋಕಿತ್ತನತ್ತೆ. ಅಂಚ ಅಂಚ ಐಕ್ ತಕ್ಕ ಇನಿ ಒಂಜಿ ಪ್ರಿಪ್ರೇಷನ್ ಆವೊಂದುಂಡು. ಪ್ರಿಪ್ರೇಷನ್ ಒಂಜಿ ಏನ ಪೂರ ಉಂಡು ಒಂದು ಬೊಕ್ಕ ಪನ್ಪೆ ಪೂರ ಐಟಮ್ ಆಯ್ ಬೊಕ್ಕ. ಇತ್ತೆ ಓಲು ಎಂಕ್ ಕಣ್ಣು ಕತ್ತಲೆ ಬರೋದು. ಏ ಜ್ಯೂಸ್ ಬೋಡಿ ಪ್ಲೀಸ್, ಸೆಕೆ ಕಾಪುಜಿ ಎಂಕ್ ಜ್ಯೂಸ್ ಬೋಡು. ಏ ಕುಕ್ಕು ಇತ್ತು ಯಾಕಂದ್ರೆ ಕುಕ್ಕು ಯಾರು ಅಂದೆ ಅಂದು ಅವ ರಡ್ಡು ಕುಕ್ಕು ಖಾಲಿ. ಅವೇ. ಒಂದೇನಾ? ರಡ್ಡು ಬಲ್ಲ ಅವ. ರಡ್ಡು ಬಲ್ಲ ಅವೆಷ್ಟು? ಏ ಒಂದೇ. ಪ್ರತಿಯೊಂದು ಮಸಾಲ ಏ ಚಿಂಗ. ಅಂಚ ಒಂಜಿ ಫಸ್ಟ್ ಪ್ರಿಪ್ರೇಷನ್ ಏನಪಂಡ ಒಂಜಿ ಒಂದು ಕಬಾಬ್ ಅವನು. ಓಕೆ, ಅವು ನಮ್ಮ ಏನೇ ಟ್ರೇಡ್ ಮಾರ್ಕ್ ಅತ್ತ ಏನು ಅನ್ಕೊಳಕ್ಕೆ ಸಿಗ್ನೇಚರ್ ಸಿಗ್ನೇಚರ್ ಡಿಶ್ ಕಬಾಬ್ ಉಂಟು. ಅಂಚ ಕಬಾಬ್ ಉಂಡು, ಬೊಕ್ಕ ಬಿರಿಯಾನಿ ಉಂಡು, ಬೊಕ್ಕ ಲ್ಯಾಮ್ ಚಾಪ್ಸ್ ಉಂಡು, ಬೊಕ್ಕ ಬೊಕ್ಕೇನೆ ಸುಕ್ಕ ಉಂಡು. ಬಟ್ ಸುಕ್ಕ ಉಂಡು. ಅವು ಮಧ್ಯಾಹ್ನ ಇತ್ತೆ ರಪ್ಪ ಒಣಸ್ ಮಲ್ತ್ ಪೂರೆಗೋಸ್ಕರ ಒಂಜಿ ರಪ್ಪ ಒಂಜಿ ಸುಕ್ಕ ಮಾಡ್ತೀನಿ. ಸುಕ್ಕ ಬೊಕ್ಕ ಒಂದು ಸಾಸೇಜ್ ಉಂಡು. ಅವ ಬೊಕ್ಕ ಸ್ನಾಕ್ಸ್ ಉಂಡು. ಹಾಂ, ಗೋಳಿ ಬಜ್ಜಿ ಉಂಡು. ಬಯ್ಯ ಗೋಳಿ ಬಜ್ಜಿದ ಒಂಜಿ ಬ್ಲಾಗ್ ಉಂಡು. ಬ್ಲಾಗ್ ಗೋಳಿ ಬಜ್ಜಿದ ಒಂಜಿ ಒಂಜಿ ಪ್ರಿಪ್ರೇಷನ್ ಉಂಡು. ಅವಲ ಪನ್ಪೆ ಇಂಚನ್. ಅಂಚ ಹಿಂಗೆ ಒಟ್ಟು ಜಾಲಿ ಅವಡು ರಜೆ ಎಂಕಲೆಗ್ ಒಂಜಿ ನೆಟ. ಅಂಚ ನ್ಯೂ ಇಯರ್ದ ಲೆಕ್ಕೊಡು. ಹಾಂ, ನೆಟ ಬ್ಯಾರಿ ಉಂಡು. ನ್ಯೂ ಇಯರ್ದ ಲೆಕ್ಕೊಡು ಎಂಕಲೆಗ್ ಇತ್ತೆ ರಜೆ. ಅಂಚ ಐಕ್ ತಕ್ಕ ಪ್ರಿಪೇರ್ ಆದ್ ಒಂಜಿ ಕಡೆ ಪೋಪ ಎಂಕುಲು. ಅವಲು ಸ್ಟೇ ಆದ್ ಎಲ್ಲ ಬರ್ಪುನು. ಅಂಚ ಉಪ್ಪುಲೆ ಮಾತ ಜಾಲಿ ಉಡುಪುಗ ನಮ್ಮ ಜಾಲಿ ಉಡುಪುಡು ಇಕ್ಲ ಕಮ್ಮಿ ಆರೆ ಬಲ್ಲಿ ಲೈಫ್ ಉಡು. ಹಾಂ, ಅಂಚ ಒಂದೊಂಜಿ ಕೊಡಕ್ಕೆನದೊಂಜಿ ಕಬಾಬ್ದ ಮಸಾಲ ಪಾಡ್ದು ಮ್ಯಾರಿನೇಷನ್ ದೀದ್ ಗುಂಡ ಬೊಕ್ಕ ಡೈರೆಕ್ಟ್ ಎಣ್ಣೆಡ್ ಗುಂಡ. ಅಂಚ ಒಂದೊಂಜಿ ಎಂಕಲ್ನೊಂಜಿ ಪ್ರಿಪ್ರೇಷನ್ ನೆತ್ತ ಉಲ್ಲೇರ್. ನೆಟೆ ಸಹಕಾರ ಸಹಕಾರ ಬೆನ್ನೆಲುಬು ಒಂದು ಮಲ್ಪುನಕಿಲ್ ಅಲ್ಲೇ ಮೊಕುಲು ಅರ್ಜನ್ ತೋಜರ್. ಹಾಂ, ಅಂಚ ಮೂಲು ಒಟ್ಟು ಒಟ್ಟು ಒಂಜಿ ಒಡ್ಡೋಲಗ ಮಾತೆರ್ಲ ಕೈಕಾಲು ಒರೆಯಲ್ಲ ಬಿಸಿ ಪುರ್ಸೊತೆ ಜಂಚ ಬಿಸಿಲ್ಲ ಪೂರ. ಅಂಚ ಒಂಜಿ ಚಿಕನ್ ಒಂಜಿ ಕಬಾಬ್ದ ಮಸಾಲ ಉಂಡು. ತಂದಾನಿ ನಾನೇ ತಾನಿ ತಂದಾನೋ ತಾನೇ ನಾನೇನು ಏ ತಂದಾನಿ ನಾನೇ ತಾನಿ. ಹೌದಾನಿಯ? ಹಾಂ, ಅಮ್ಮನಿ ಎನ್ನುಂಡು. ಹಾಂ, ಅದಾ ಅಮ್ಮನ ಒಂಜಿ ಎನ್ನುಂಡು. ಅಂಚ ಒಂಜಿ ಪದ್ಯ ಬರ್ತೀನಿ ಗೊತ್ತಾಂಡು ನಿಕ್ಕ ಅರ್ಥ ನಾವು. ಹಾಂ, ಒಟ್ರಾಸಿ ಎನ್ನು ನತ್ತವು. ಹಾಂ, ಎಣ್ಣೆ ಕೂಡಲೇ ಪದ್ಯ ಬರ್ತೀನಿ. ಇಜ್ಜಿನ ಇಂಕ ಅಂಚ ಪದ್ಯ ಬರೋ ಚಾನ್ಸ್ ಇಜ್ಜಿ. ಬಕಾರ ಪಾಪತ ನಮಕ್ ಒಂಜಿ ನೆರ್ಪುನ ಇಜ್ಜತೆ ಈತ ಸಮಯಡು ಒಂಜಿ ದಿನ ನೆರ್ಪ್ ನೆರ್ತಿನ ಅಂತ ಜನ ಅತ್ತೆ ಏನನ್ಪ. ಎಂಕಂತ ನೆರ್ತೀನಿ ಇದತ್ತ ಬಾಯಿಂಡ ಬನ್. ಫಸ್ಟ್ ಆಫ್ ಆಲ್ ಬೊಕ್ಕೇನಕ್ಕೆ ಒಂದು ಗುರ್ನಿ ಫಾಯಿಲ್ ಫಾಯಿಲ್ ಉಂಡು ಒಂದು ಕಂಟೈನರ್ ಅತ್ತಿತ್ತೆ ಬೊಕ್ಕ ಪಾಡ್ಗ ಪಾಡ್ ಹೊಡಿತೇನೆ. ಯಾಕರಣ್ಣ ಎಂಕೊಂಜಿ ಬಂಗದ ಬೇಲೆ. ಕೊತ್ತಂಬರಿ ಸೊಪ್ಪು ಸೊಪ್ಪು ಕ್ಲೀನ್ ಮಲ್ಪುನ ಬುಡ್ಪ ಅದು ಕ್ಲೀನ್ ಮಲ್ಪುನ. ಈ ಹೋಟೆಲ್ ಪೂರ ತೂತಾತ ಒಂದೇನು ಪೂರ ತೂಪುಜೇರು ಒಟ್ಟಿಗೆತ್ತು ಪಾಡ್ನು. ಅವು ಪಾಡಿ ಯಾ ಪನ್ಪೆ ಅವು ಟೇಸ್ಟ್ ಬರ್ಪಿನ ಐಟ್ ಐಟ್ ಇತ್ತಿನ ಕ್ರಿಮಿ ಕೀಟ ಪೂರ ಉಣ್ಣತ ಅವು ಪೂರ ಸೇರಿನೇ ಈ ಸಂಭ್ರಮ ಅಂತಾಡ ನೋಡತ್ತ ಜಾಸ್ತಿ ಒಂದು ಸಂಭ್ರಮ ಅಂತಾಡ ಫುಡ್ನು ಬೊಕ್ಕ ಐಟ್ ಒಂದು ದಿಕ್ಕುಜಿ ಪ್ರೋಟೀನ್ ಪ್ರೋಟೀನ್ ಬರ್ಪುಜಿ. ನಾಲ್ ಕ್ರಿಮಿ ಕೀಟ ಬೂರುಂಡನೆ ಆಯ್ತಾ ಪ್ರೋಟೀನ್ ಬರ್ಪುಂಡು. ಇಂದಾಡ ಕೈ ನೋಡ್ಕೋಡ. ಅಂಚ ಒಂದೇ ಕಲ್ನ ಅಂದೆ ಒಂದೇ ಕಲ್ನ ಸಿಗ್ನೇಚರ್ ಕಬಾಬು ಮಸಾಲ ಒಂದೇನು ಸೆಟ್ ಮಲ್ತದು ಬೇಸ್ ಸೆಟ್ ಆತಂದು ಕೊಂಚ ಬಾಯಿ ದೀದು ಫ್ರೀಜರ್ ಫ್ರೀಜರ್ ದೀದುಕೊಂಡ ಕಬಾಬ್ ಮಸಾಲ ರೆಡಿ. ಏಯ್ ಹೌದ್ರೆ ತಾರ ಲಕ್ಕ ತಿನ್ಕುನ್ ಮದ್ಮೆ ತಪ್ಪಕ ಬರ್ಸ ಹಾಕೊಂಡು ಜಾಗ್ರತೆ. ಮದ್ಮೆ ಆತನ ಏನುಂಟಿ ಮದ್ಮೆ ಆತೀನಿ ಇದೆಂತ ಬಿರಿಯಾನಿ. ಕಬಾಬ್ ಈ ಕುಡಿಂಜಿ ಮಸಾಲ ಹೊಡಿತಾನೆ ಮೀನು. ಅಂಚ ಎಲ್ಲಿದ್ದೇವೆ ನಾವು? ಹಾಂ, ಇವಾಗ ನಾವು ಮಾಡಲಿಕ್ಕೆ ಹೊರಟಿದ್ದು ಲ್ಯಾಮ್ ಚಾಪ್ಸ್. ಲ್ಯಾಮ್ ಚಾಪ್ಸ್ ಪಂಡ ಪಕ್ಕೆಲು ಗೊತ್ತಾ? ನೆತ್ತ ಮಟನ್ದ ಪಕ್ಕೆಲು ಅದೇ. ರಡಾಡಿ ಎಲ್ಲು ದೀತರ್ ನೆಟ್ಟು ಒಂಜಿ ಎಲ್ಲು ಅತ್ತ ನಾರ್ಮಲಿ ಎಂಗಲ್ನೆ ತಂದೊಂದು ಒಂದು ಮಾರ ಒಂದೆಂಗಲ ಲ್ಯಾಮ್ ಚಾಪ್ಸ್ ಒಂದು ಇಂಚ ಉಂಡದಲ್ಲ ಇಂಚ ಬರ್ಪುಂಡು ಒಂದು ಒಂದು ಶೇಪ್ ಎಡ್ಡೆಚ್ಚಿ ಪೂರ ಅಂಚಿನ ತೋಜುಂಡು ಮಾರ ಅಲ್ಲೇ ಇಂಚ ಒಂದು ಲ್ಯಾಮ್ ಚಾಪ್ಸ್ ಒಂದು ನೆಟ ಎಲ್ಲು ಆಯ್ತು ಒಂಚೂರು ಮಾಸ ಒಂಚೂರು ದಪ್ಪ ಮಾಸ ಒಂದೇನು ಫುಲ್ಲು ತವಾ ಫ್ರೈ ಮಲ್ಪುಂಡು. ತವಾ ಫ್ರೈ ಮಲ್ಪುನ ಒಂಜಿ ಟೇಸ್ಟ್ ಬೇತೆ. ನೆಕ್ ದಾಲ ಜಾಸ್ತಿ ಮಸಾಲ ದಾಲ ಸಿಂಪಲ್ the masala. Okay, ಇತ್ತ ನಮ್ಮ ಆನ್ the way ಪೋವೊಂದುಲ್ಲ. ಇತ್ತ ನಮ್ಮ 6 ಪೀಪಲ್ ಉಲ್ಲ ಬೊಕ್ಕ ಮಾಮ ಬೊಕ್ಕ ಜೋಮಿ ಬೊಕ್ಕ ಬರ್ಪೇರ್. ಒಂಜಿ ಪೂರ ಲಗೇಜ್ ಕಂದೆ ಪೂರ ಲಗೇಜ್ ಬೊಕ್ಕದ ಫುಡ್ ಪೂರ ಮಾಮ ಪತ್ತು. ನಾನು ಡಾಲ್ ಡಾಲ್. ಸೊ ಇದು ನಮ್ಮ ಭತ್ತ, ಇದು ನಮ್ಮ ಭತ್ತ. ಇತ್ತ ಡ್ಯಾಡಿ ಓಪನ್ ಮಾಡ್ತಂದಿಲ್ಲೇರ್. ಇದಪ್ಪ ನಮ್ಮ ದುಂಬು ಬೈದಿತ್ತ ಈ ತೂತರ್ ಅದು ಮಾಮ ವಿಡಿಯೋ ಬಂದಿತ್ತೀರ್. ಸೊ ಇತ್ತ ನಮ್ಮ ತೋರ್ಸ್ಪಾವೆ ಫುಲ್. ಸೊ ಓಕೆ ನಾನು ಪಿದಾಯ್ ತೋರ್ಸ್ಪಾವೆ. ಹೆಂಗೆ ಖಾಲಿ ಕಾರಟ್ ಪೋಲಿಯತ್ತೆ ಪಿದಾಯ್ ಪೋಪ ಪಿದಾಯ್ ಚಪ್ಪಲ್ ಬಾರ್ದ ಅಣ್ಣಗೆ ಬೊಚ್ಚಿ. ಓಕೆ ಸೊ ಒಂದು ಪಿದಾಯ್ ಅಲ್ಪ ಬೀಚ್. ಸೊ ಫಸ್ಟ್ ತೋರ್ಸ್ಪಾವೆ. Welcome to the house. ಇಂದ ತೋರ್ಸ್ಪಾವೆ ಪೂರ ಒಂದು ಮೇನ್ ಎಂಟ್ರೆನ್ಸ್ ಮೂಲ ಜಸ್ಟ್ ಒಂದು ಗ್ರಾಸ್ ಪೂರ ಮುಲ್ಲೊಂಜಿ ಸಿಟ್ಟಿಂಗ್ ಏರಿಯಾ ಲಕ್ಕ ಲೈಕ್ ಮುಲ್ಪ ತಿಂಡಿ ಪೂರ ತಿನ್ನೋಲಿ ಬೊಕ್ಕ ಕುಲ್ಲೊಲಿ ಒಂದು ಚೇರ್ ಬೊಕ್ಕ ಮಮ್ಮಿ ಮಾಮ ಕಾತೊಂದುಲ್ಲೆರ್ ಬೊಕ್ಕ ಒಂದು ಟಿವಿ ಬೊಕ್ಕ ಮುಲ್ಪ ಬೊಕ್ಕ ಒಂದು ಸೋಫಾ ಒಂದು ಫಸ್ಟ್ ರೂಮ್ ಮತ್ತೆ ಆಮೇಲೆ ಕುಲ್ಲ ಇರತ್ತೆ ಎ ಸಿ ಪೂರ. ಬೊಕ್ಕ ಓ ಇದೆಯಾ ಮೂಲು ಒಂಜಿ ಬಾತ್ರೂಮ್ ಉಂಡು ಇಂದೆ ಚಾ ಇಸ್ಲೇ ಮನೆ ಬೈತಿತ್ತಾನೆ ಅಂಚಿ ಸೈಡ್ ಪೋತದೆ ತಪ್ಪೊಕ್ಕ. ಕ್ಯಾಮರಾ ಬೊಕ್ಕ ಒಂದು ನೆಕ್ಸ್ಟ್ ಬೆಡ್ರೂಮ್. ಓಕೆ ಸೊ ಒಂದು 2 ಬೆಡ್ ಲೈಕ್ ಟ್ವಿನ್ ಬೆಡ್ ಒಂಜಿ ಡ್ರಾವರ್ ಮುಲ್ಪಲೆ. ಓ ವಾವ್ ಓ ಎತ್ತಿನ ಪೂರ ಉಂಟು ಹಂಡ್ಬರ್ಚ. ಬೊಕ್ಕ ಮುಲ್ಪ ಬಾತ್ರೂಮ್ ಕುಡೊಂಜಿ ಸೆಕೆಂಡ್ ಬೊಕ್ಕ ಮುಲ್ಪ ಕಿಚನ್. ಸೊ ನಮ್ಮ ಪಿದಾಯ್ ಪೋಯ್ ಚೂರು ಸಾಮಾನು ಕಾಣಿಸು. ಬೊಕ್ಕ ಒಂಜಿ ಏನು ಗೊತ್ತುಂಡೆ ವೇಟ್ ಅಂಜ ಸ್ಪಂದ್ ಬರ್ಪೆ ಹಿಂಗೆ ಸ್ವಿಂಗ್ ತಡೆ ಪೋದರ್ಪೆ ಸ್ವಿಂಗ್ ತಡೆ ಒಂಜಿ ಜಸ್ಟ್ ಅಪ್ಪ ಹಿಂಗೆ ತೋರ್ಸ್ಪಾರು. ಓಕೆ ಸೊ ನಮ್ಮ ಇತ್ತೆ ಇಂಚ ಪೋಡು ನಮ್ಮ ಕಾರು ಅಲ್ಲೇ ಮೇಲ್ಮೂಲು ಅಂಡ್ ಓಕೆ ಇತ್ತೆ ನಮ್ಮ ಇಂಚಿ ಬತ್ತಂದ ಅಲ್ಲೇ ತನ್ನ ಬೀಚ್ ಉಂಡು ಬೊಕ್ಕ ಮುಲ್ಪ ಸ್ವಿಂಗ್ ಮೊರೆನ್ ಬೈ ಮೊರೆನ್ ತೂತ ಇರುತ್ತೆ ಕೊಡು ಒಂಜಿ ವೀಡಿಯೋಡು ತೂತ ಜಡ ಬೊಕ್ಕ ತೂಲೆ. ಅದೇ ಒಂದು ನೀರು. ಬೊಕ್ಕ ಮುಲ್ಪ in a very nice swing and ಉಂದೆತ ಮಿತ್ತ್ ಕುಲ್ಲುಜಿ ನಾವು ಆಲ್ಮೋಸ್ಟ್ ಕಟ್ ಆತನ್ ಒಂದೊಂದು ಚೂರು ತೆತ್ತುಂಡು ಹೈಟೆ ಕುಲ್ಲೋಡಾವು ತುಲೆ. ಓಕೆ, ಸೊ ಇತ್ತೆ ಅದೇ ಸ್ಟೋರ್ ಪರತೀನಿ ನಮ್ಮ ಪೋ ಥಿಂಗ್ಸ್ ಪೂರ ದೀಕವಲೆ. ಓಕೆ, ಮಸ್ತ್ ಕಾಯ್ತೊಲ್ ಮೊಕ್ಕ ನಮಕ್ ನೀರು ದುಲೈಲ ಸ್ವಿಮ್ಮಿಂಗ್ ಮನ್ಪದೆ ಪೋಜಿ ನಿತ್ತ ಮಸ್ತ್ ಬೆಚ್ಚ ಉಂಡು. ಏನ ಬತ್ತಂ ಪೋಡು ಚೇರ್. ಓಕೆ, ನಮ್ಮ ಒಂದು ಚೇರ್ ಪತ್ತಂ ಪೋಡು ಒಂದು. ಬೊಕ್ಕ ಲಾಸ್ಟ್ ಟೈಮ್ ಬಂದಾಗ ಸ್ವಲ್ಪ ಡಾಗ್ ಇತ್ತು. ಸೊ ಇತ್ತೆ ಉದಯಪುರ ದೀದ್ ಬೊಕ್ಕ ಬರ್ತ. ಓಕೆ, ಪ್ಲೇಸ್ ಮುಲ್ಪ ಪೂರ ಇಂಚ ವಿಲ್ಲ ವಿಲ್ಲದ ಮಧ್ಯ ಎಂಕಲ ಒಂಜಿ ವಿಲ್ಲ ಅಲ್ಪ ಇತ್ತೆ ಎಂಕಲು ಗೆಸ್ಟ್ ಜನ welcome ಮಲ್ಪರೆ ಪೋಂದಿಲ್ಲ. ಎಸ್, welcome guest. ಇಂಚ ವಿಲ್ಲ ಲೆಫ್ಟ್ ಫುಲ್ ಐಡು 2 ಬೆಡ್ರೂಮ್ the ಒಂಜಿ ಹಾಲ್ ಒಂಜಿ ಕಿಚನ್ ಮೊಕ್ಕ ಎಂಕಲ ರೂಮ್ ದ ತೋಜ ಒಂದ್ಸಲ ಯಾನ್ ಟೋರ್ ಕೊರಿಯೆ ಕೊರಿಯರ್ ರೂಮ್ the tour ಅಂದು ಫುಲ್ ಬೆಡ್ರೂಮ್ ದ ಪುರ. Welcome guest ಏಟ್ ತೋರ್ಸ್ Baba. Welcome guest is this madam ji. Hi. ಚಪ್ಪಲ್ ಉಂಡಿರ್ನಾ? Okay okay okay. ಜಪ್ಪಡ್ ಮಲ್ಲೆ ಇತ್ತೆ ನನ ಪೋಲಿ. ಹಾಂ, ಅಂಚ ಎಂಕಲಿತ್ತ ಅವೇ ತೀರತ್ತ ಒಡೆ ಬತ್ತೀನಿ ಬಂದು ಸೇಮ್ ಎಂಕಲ ಲಾಸ್ಟ್ ಟೈಮ್ ದನೆ ಜಾಗ ಅವೇ ವಿಲ್ಲಗ್ ಪೋಂದುಲ್ಲ ನಿಕಲೆ ಪಂತಿದ್ದಿತ್ತ ಪನೊಂದಿಲ್ಲ. ಅಂಚ ಅಡೆಗೆ ಅಂದೆ ಎಂಗಲ್ಲ ಕಿನ್ನ ಸ್ಪೀಕರ್ ಲಾಸ್ಟ್ ಟೈಮ್ ಮಲ ಮಲ್ಲ ಎತ್ತಂಡು ನೀರ್ದ ಅಲ್ಲಿ ಮೂಲೊಂಜಿ ಬಿರಿಯಾನಿ ಚಟ್ನಿ. ಓ ಮೇಡಮ್ ಚಟ್ನಿ ಇಂದೆ ಚಟ್ನಿ ಇತ್ತೆ ಮಿನಿ ಬೂರ್ ಮಾಡುತ್ತೆ. ಚಕ್ನಿ ಮಿನಿ ಬೂರೋಡು ಇದೇನೆ ಅನ್ಕೊಂತ ಆ ಚಕ್ನಿ ಲೆಕ್ಕ ಇರನ್ ತಿರ್ಗಾಜಿ ಬಕ್ಕೊಂಡುತ್ತದೆ ಬಕ್ಕೊಂದು ಏನು ಲೇಟ್ ಆಗಿ ಕೈ ಬೇನ ಪೋಪ. ಸತ್ಯ ಸೀರಿಯಸ್ ಆಗಿ ಸಕ್ಕರೆ ಪಾಡ್ದನ? ಸಕ್ಕರೆ ಪಾಡ್ದನ? ನಿಜ ಬಂದ ನಿಜ ಬಂದ ಹಂಗ ಮಾರೆ ಇನ್ನು ನಾನು ಏನಪ್ಪ ಅಂತೀನಿ, ನಿಕ್ ಪಂತ ಚೀಪ ಕಟ್ಟ వచ్చి ಇಂಕ ಗೋಲಿ ಇಂಕ ಗೋಲಿ ಬಜೆ ಬೋಡು ಇಂಕ ನಿನ್ನ ಬ್ಯಾಟ ಬರ್ಚಿ ಮೈಸೂರು ಬಂದ ಮೈಸೂರು ಬೋಂಡ ಬರ್ಚಿ ಸತ್ಯ ಸತ್ಯ ಮಾಡ್ದಾನ ಇಜ್ಜಿ ಮಾರೆ ನೀರು. ನಮಸ್ಕಾರ ನಮಸ್ಕಾರ ಅಂಜಿತನಿ ಗೋಲಿ ಬಜೆ ಮನ್ಪುಗ. ನಮಸ್ಕಾರ ಮಾತಾಡಗ್ಲ ಇನ್ನಿತ ದಾದಾ ಬಣ್ಣ ಸ್ಪೆಷಲ್ ಮಲ್ದಿಜಿ ನೆಟ್ಟುಡು ತುಂಬು ಈ ಲೈಫ್ ಫಸ್ಟ್ ಟೈಮ್ ಮಲ್ಪರೆ ಪೊಂದಿಲ್ಲ ಏನೇ ಪಣ್ಣೆ ತಗೊಂಡು ತೂನಾಗ ಎಂಚಾಪ ನೀ ತೂನಾಗ ಎಂಚ ತೋಜುನು ಒಂಜಿ ಬೊಲ್ದು ಬೊಲ್ದು ಅದು ಹಾಂ ಮೆತ್ತನೆ ಮೆತ್ತನೆ ಅದು ದಪ್ಪ ದಪ್ಪ ಅದು ದಾಲ ಐಡಿಯಾ ಉಂಟ ದಾದ ಅಂದು ಇಜ್ಜದ ಒಂದು ಎನ್ನ ಫೇವ್ರೇಟ್ ಗೋಲಿ ಬಜೆ. ಗೋಲಿ ಬಜೆದ ಸ್ಟೋರಿ ಎಂಚ ಪನೋಡ ಎನ್ನ ಫೇವ್ರೇಟ್ ಎಂಚ ತಿನ್ಕೊಂಡ ಪ್ರೈಮರಿ ಉಪ್ಪನಗ ಅಂಚ ಕಿನ್ನಪ್ಪನಗ 3ನೇ ಕ್ಲಾಸ್ 4ನೇ ಕ್ಲಾಸ್ ಉಪ್ಪನಗ ಸಂಜೆ ಒಂದು ಹೋಟೆಲ್ ಇತ್ತೇನೆ ಎರ್ಮಾಳ್ ಅರನ ಬೈಯಾಡ 5 ಗಂಟೆ ಪೋನಾಗ ಇಲ್ಲ ಶಾಲೆ ಹಿಡ್ದು ಗುಂಪುದು ಬಿರ ಹೋನಾಗ ಅರೆಂಗಲಿ ಕಣ್ಣಿಡ್ ಲೆಕ್ಕದು ಇಂಚ ಲೆತ್ತದು ಅವು ಎಣ್ಣೆ ಬೊಕ ಚಂಡಿಗಢ ದಿನ ಇಂಚ ಗೋಲಿ ಬಜದ ಮುದ್ದೆನೆ ಕೈಟ್ ಕೊರ್ಪು ಅವು ಒಂಜಿ ಏಳೆರಡು ಮಾ ಪೀಸ್ ಇಂಚ ಕೈಟ್ ಹೋದಂದು ಇಲ್ಲ ಪೋನ ತಿನ್ನೊಂದು ತಿನ್ನೋ ಬೋಕಿನ ಅಂಚೆ ಹತ್ತು ಗೋಲಿ ಬಜೆ ಚಪ್ಪೆ ತಿನ್ನೋ ಲಾಸ್ಟ್ ಸೇಲ್ ಆಪುಜತೆ ಒರಿ ಉಂಡತೆ ಹಾಂ ಉಪ್ಪಡೆ ಉಪ್ಪಟ್ಟು ತಂದ್ರಿ ಒರಿ ಉಂಡತೆ ಆ ಒರಿನ ಎಂಕಲೆ ಕೊರ್ಪುನು ಎಂಕಲ್ ರೋಡ್ ಪೋನಗ ತಿನ್ನೊಂದು ತಿನ್ನೊಂದು ಇಲ್ಲ ಹೋಪುನು ಅಂಚ ಒಂಜಿ ಗೋಲಿ ಬಜೆದ ಏನನ್ಪೇರು ಆಸೆ ಪತ್ತು ದಿನ ಅಂಚ ಲೈಫ್ ಕೂಡ ಒಂಜಿ ಮಸ್ತ್ ಟ್ರೈ ಮಾಡ್ತೆ ಮಾತಗಾಡಿ ಇಟ್ಲ ಗೋಲಿ ಬಜೆ ಒಂಜಿ ಪರ್ಫೆಕ್ಟ್ ತಿನ್ರೆಗ್ ಬಟ್ ಓಲ್ಲ ಒಂಜಿ ಪರ್ಫೆಕ್ಟ್ ಬಂದು ಹೆಂಗೆ ತಿಕ್ಕದಿಚ್ಚಿ ಅವು ಉಲಾಯ್ಡ್ ಇಂಚ ಓಪನ್ ಅನ್ಪನಗ ಬೆಚ್ಚ ಬೆಚ್ಚ ಪುಗೆ ಬರ್ಪುನ ಬೆಚ್ಚ ಬೆಚ್ಚ ಪುಗೆ ಬರ್ಪುನ ಅಂಚ ಬೆಚ್ಚ ಒಂದು ಇಂಚ ಇಂಚ ಫುಡ್ ಓಪನ್ ಅನ್ಪುನು ಉಲಾಯ್ಡ್ ಮಸ್ತ್ ಕೋಲೆ ಬರ್ಪುನು ಬೊಕ ಐಕ್ ಗಟ್ಟಿದ ಒಂಜಿ ಚಟ್ನಿ ಬರ್ಪುನು ಅವಂಜಿ ಇಂಚ ಮುರ್ಕ ತಿನ್ಪುನು ಅವಂಜಿ ಶಾ ಒಂಜಿ ಟೈಪೇ ಬೇತ ಗೋಲಿ ಬಜದ ಅವೆಲ್ಲ ತಿಕ್ಕುಜಿ ಅಂಚ ಏನೊಂಜಿ ಮಲ್ಪರೆ ಬಿದಾಡ್ದೆ ತೂಕ ಏನಾಪುನ ಅಂಚ ಅಂಚ ಜೊತೆ ಒಂಜಿ ಫಸ್ಟ್ದ ಏನನ್ಪೇರು ಒಂದಿನ ಟೆಸ್ಟ್ದ ಟೆಸ್ಟ್ ಟೆಸ್ಟ್ ಟೆಸ್ಟ್ದ ಬತ್ತದ ಒಂದು ಬೆಟ್ಟ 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 ಉಡ್ಪಾದಿ ಲೆಕ್ಕ ಆತನು ಅಂಡ್ ಗ್ಯಾಸ್ ಮಲ್ಲಜ್ಜ ಉಂಡ ಛಾಯ್ ಆಡತ್ತ ಸರಿ ಎಂಗಲ್ಲ ಎಲೆಕ್ಟ್ರಿಕ್ ಗ್ಯಾಸ್ ಅಂಚ ಅದೊಂದಲ್ಲ ಎಂಗಲ್ಲ ಮೂಡಿ ಬಂದ ಗೋಲಿ ಬಜೆ ಲೈಫ್ ಫುಡ್ ಫಸ್ಟ್ ಟೈಮ್ ಮಲ್ದಿನಿ ಫಸ್ಟ್ ಕ್ಲಾಸ್ ಏ ಬೇಡ್ಸಪ್ಪ ಜಾರ ಅಲ್ಲ ಬಿಡು ಹಲೋ ಕಾಮಂಚಿ ಬೇಡ್ಸಪ್ಪ ಹ್ಞೂ ತಿಲೆ ಎಂಗಲ್ಲ ಗೋಳಿ ಬಜೆ ಎಂಚ ಬೈದಂತಲೆ ಮೂಡಿ ಬೈದು ನಾನು ಹಾಂ ಯಾವ ಚಾಯ್ ಅಂದು ಮೆಲ್ಲ ಎಂಚ ದೀಪ ಬಂದೆ ಅಲ್ಪು ಆಯ್ತು ಅವು ಬೆಲ್ಲ ಅವೇ ಮಾರೆ ಕೆಂಪು ಹೋಗಿಲ್ಲ ಕೆಂಪು ಉಪ್ಪಿನ ಮೂಲ ಗ್ಯಾಸೇ ಬಂದ್ ಮಾಡ್ದಲ್ಲ ಅಂಚತ್ತು ಅಂಚತ್ ಮಾಡ ಅಂಚಿದ ಒಂಜಿ ತೀರ್ಥ ತಿರ್ಗಕ್ಕೆ ಪನ್ಪೆ ನಾನಿದ್ದು ಒಂದು ತಿರ್ತಿರ್ಗ ಅದಲ್ಲ ಇದು ಫಾಸ್ಟ್ ಉಂಟು ನಾವು ತೀರ್ಥ ತಿರ್ಗ ಒಂಜಿ ಒಂಜಿ ನಿಮಿಷ ಅಂತ ಗ್ಯಾಸ್ ಅಲ್ಲ ಕಾಯಿ ಯಾಕೆ ಒಂಚೂರು ಕಾಯ್ಬಾರ್ದು ಯಾವಾಗ ಅಡಿ ಬರ್ತಂದು ಲೆಕ್ಕ ಲೆಕ್ಕ ಬರೋ ಅಡಿಗೆ ಕಾಯಿ ಮೆಲ್ಲದಿಲ್ಲಿತ್ತು ಗ್ಯಾಸ್ ಮೆಲ್ಲನುಂಡು ಮಲ್ಲಾಂಡು ಬರ ಗೋಲಿ ಬಜೆ ಕೈ ಕಾಲು ಒಂದು ಬಾತ್ ಕೋಳಿ ಹಾಕೊಂಡು ಅವು ಗೋಳಿ ಇತ್ತು ಬಾತ್ ಕೋಳಿ ಬಜೆ ಒಂದು ಬ್ಯಾರಿಂದ ಈ ಕೈ ನೆಕ್ಕೊಚ್ಚಿ ಅಂಚನೆ ಅಪ್ಪ ಬಚ್ಚಿ ಪಡೆ ಮುಟ್ಟಾವಕ್ಕೆ ಊಟ ಮಾಡು ಊಟ ಮಾಡು ಊಟ ಮಾಡು ಕಾಡು ಗ್ಯಾಸ್ ಮೆಲ್ಲದಿಲ್ಲ ಬಂದ್ ಮಾಡ್ಕೊಟ್ಟ ಬಾತ್ ಕೋಳಿ ಅಮ್ಮ ಬಟ್ ಉಬ್ಬುದ ನೆಜ್ಜವಾನ್ ಪುಟ್ಕೆನ ಪುಟ್ಕೆನ ಬೈದ ನೆಜ್ಜವಾನ್ ರೆಸಿಪಿ ಎನ್ನಾನೆ ಏನು ಮೆಲ್ಲೋಡು ರೆಸಿಪಿ ಯಾರು ನಾನು ಕೇಳಿನ ಕಲದಿ ನೀರು ಕಲ್ಲದಿನಿ ಏರ್ಲ ಕಲಪ್ಪೇರು ಅವು ಗೋಲಿ ಬಜೆ ಬುಡ್ಪುನೆ ಟುಪ್ಪುನು ಕಲದಿ ಅದು ಏರ್ಲ ಕಲಪ್ಪುನು ಉಡುಪಿನೆಟ್ಟು ಅಲ್ಲ ಗೋಲಿ ಬಜೆ ಬುಡ್ಪಿನೆಟ್ ಬೊಕೇನ ಕಲದಿ ಗೋಲಿ ಬಜೆ ಆಪನೆ ಬುಡ್ಪಿನೆಟ್ಟು ನಿಕಲೆ ದಾನೆ ನಾನು ಹೋಟೆಲ್ ಪಾಡು ನಾನು ಅದೇ ಗೋಲಿ ಬಜೆ ಒಂಜಿ ಟೇಸ್ಟ್ ತುಕ ಎಂಚ ಕ್ರಿಸ್ಪಿ ಕ್ರಿಸ್ಪಿ ಉಲಾಯ್ಡು ಬೈದನ್ ಕಾಯ್ದಿನ ಒಂಚೂರು ಕಾಯಡ ಅದ ಒಂದು ಗ್ಯಾಸ್ ಮೆಲ್ಲದಿಂದ ಆಪುನು ಮಲ್ಲದಿವರೆಲ್ಲ ಸಾಫ್ಟ್ ಅದು ಬ್ರೆಡ್ದಲ್ಲಿ ಹಾಕೊಂಡು ಉಲಾಯ್ ಮೈದಾ ಎಡ್ಡೆ ಇದು ಫಾಸ್ಟ್ ಚಟ್ನಿ ಉಂಟು ಚಟ್ನಿ ಚಟ್ನಿ ಉಂಡು ಜೊತೆ ಒಂಚೂರು ಖಾರ ಮಾಡಾಯ್ತಾ ಏ ಖಾರ ಸ್ವಲ್ಪ ಒಂದು ಸಾಲಿಡ್ ಆಗ್ತದೆ ಅವು ಎಕಡೆ ಏನು ಅನ್ಬೋದನ ಏನು ತಿನ್ನ ಖಾರ ಉಂಡೆ ಒಂದು ಖಾರ ಜಾಸ್ತಿ ಒಂದೊಂಚೂರು ಮಲಜದ ಏ ಲೈಫ್ ಫುಡ್ ಫಸ್ಟ್ ಟೈಮ್ ಒಂದಿನ ಭಾರಿ ಶೋಕದ ಗೋಲಿ ಬಜ್ಜೆ ಶಾ ಫಸ್ಟ್ ಟೈಮ್ ಅಂತೀನ ಬಗ ಇಲ್ಲ ಮಲ್ದಿಚಾರ ಅಪಾಗ ಬರೋ ಮಲ್ದಿನ ಎಡ್ಡೆ ಹಚ್ಚಿನ ಸಮ ಹತ್ತಿಚ್ಚಿ ಅವು ಗಟ್ಟಿ ಆಯ್ತು ಏನನ್ನ ಏನ ಬೈದಿನದ ನಾನು ಬೈದಿನದ ಮಲ್ದಿನ ಅಪಾಗ ಅದೇ ಇದು ಫ್ಲಾಪ್ ಆತಿಚ್ಚಿ ನಾ ಗೋಲಿ ಬಜ್ಜೆ ಪಾಸ್ ಅನ್ ಗೋಲಿ ಬಜೆ ಪಾಸ್ ಅನ್ ಬಕ್ಕ ಕಬಾಬ್ ಸಿಗ್ನೇಚರ್ ಅತ್ತ ನಾನು ಮಲ್ಪಲ್ ಗೋಲಿ ಬಜೆ ಅಂಚನ ಗೊತ್ತಾಣೆ ಎಂಚ ಅಂತ ಯಾನ್ ಪನ್ಲೆಕ್ಕ ಕಲತತ ಕಲಪರ ಯಾನ್ ಪನ್ಲೆಕ್ಕ ಕಲ್ದತ ಆತಿಸ್ತನಿ ಏರ್ ಕಲತಿನ ಗೊತ್ತಾನದೆ ಯಾನ್ ಪನ್ನಿ ಯಾನ್ ಪಂಡತೆ ಇಂಚ ಇಂಚ ಮಲ್ಪುಂದು ಅಂಚ ಇಂಚ ಮಲ್ತ ಪಕೇನ ಇಂಚ ಇಂಚ ಪಂಡ ಇಂಚ ಇಂಚ ಪಂಡ ಯೂಟ್ಯೂಬ್ ಓಪನ್ ಮಲ್ಪುನ ಅಯ್ಯೋ ಅದು ಕಾಯಡ ಗಮ್ಮತ್ತೇನ ಪೂರ ಪಾರ್ದಾತು ಬೊಕ್ಕ ಯೂಟ್ಯೂಬ್ ಆನ್ ಮಾಡ್ತೀನಿ ಬೊಕ್ಕ ತೋರ್ ಏನೋ ಗೊತ್ತುಂಟ ಕರ್ಡ್ ಪಾರ್ ಫಸ್ಟ್ ಕಲಪೋಡು ಅಂದ್ ಲಮ್ಸ್ ತೆಪ್ಪೋಡು ಅತ್ತು ಕರ್ಡ್ ಪಾರ್ ಕಲಪೋಡು ಬೊಕ್ಕ ಏತ್ ಮುಂದೆ ಬೋಡು ಹಾತಿ ಪಾಡ್ರೆ ಇನ್ನೊಂದ್ಸತಿ ಅಮ್ಮ ಫಸ್ಟ್ ಮೈದ ಬೊಕ್ಕಗೆ ಮೈದ ಬೊಕ್ಕ ಉಂಡು. ಯಾ ಯಾ ಎಣ್ಣೆ ನಾನು ಮಾರದೆ ಫುಲ್ ಎಣ್ಣೆ ಚಪ್ಪಲ್ ಪಾಡು ಕಾರು ಎಂಚ ಗೋಲಿ ಬಜೆ ಝೂಮ್ ಹಿಡಿದಪ್ಲೆ ಎಂಚ ಗೋಲಿ ಬಜೆ ನಮ್ಮ ಲೈಫ್ ಫುಡ್ ತಿನ್ನಾರ ಆಟ ಶೋಕದ ಗೋಲಿ ಬಜೆ ಕ್ರಿಸ್ಪಿ ಕ್ರಿಸ್ಪಿ. ಶೇ ನಾನು ಸತ್ತೆ ಹೋಟೆಲ್ ಬಾಡ್ವೆ. ಹಾಂ ಏ ಯಾವ ಹೋಟೆಲ್ ಬಾಡ್ವೆ ಏನಲ್ಲ ಆಡ ಒಂದೊಂದಿಲ್ಲ ಇತ್ತ ಒಂದೊಂಜಿ ಬ್ಯಾತೆ ಚಮಚ ಬಿಟ್ನಿ ಯಾಕಂದ್ರೆ ಕೈಟ್ ಬಿಟ್ನಿತ್ತ ಚಮಚ ಬಿಟ್ನಿ ಅಂಚು ಒಂಚೂರು ಚಮಚದ ಒಂಜಿ ಟೇಸ್ಟ್ ಅದೇ ಸಾರಿ ಶೇಪ್ ಬೈದಿನಿ ಅಂಚ ಮೇರೆ ಶೆಫ್ ನೆತ್ತ ವಾರಸ್ದಾರ ಮೇರೆ ಮೇನ್ ಕಾರಣ ಕಾರ್ಯ ಏನನ್ ಪೇರು ಒಂದೇನು ಉದ್ಭವ ಅಂತೀನಿ ಒಂದೇನಲ್ಲಿ ಒಂದೇನು ತಿರ್ಗಾ ಅದು ಕಲತ್ತು ಪಾಡ್ದೀನಿ ಎಂಚನ ಮಲ್ದೇರು ಅಂಚಿಂಚು ಮಲ್ತದು. ಟೇಸ್ಟ್ ಟೇಸ್ಟ್ ಎಡ್ಡ ಬೈದನ್ ಫೈನಲಿ ಬೈದನ್ ಅವೇ ಬಂದೈತೆ ನಿಕಲ್ಲಿ ಲಸ್ಟ್ ದುಂಬುಲ ಬಂತೆ ನಮ್ಮ ಒಬೇನ್ಲ ಮಲ್ಪನೊಂಡತ್ತೆ ಸಂಭ್ರಮ ಪಂಡೈಕ್ ಇಂಚ ಡಿಸೈನ್ ಡಿಸೈನ್ ದಕ್ಕೋಡು ಗೆತ್ ಗೆತ್ ದಕ್ಕೋಡು. ಈತ್ ಮೈದ ದಕ್ಕುನು ಈತ್ ಕೊಜಪ್ಪಾಡ್ನು ಬಕ್ಕಿನೆ ಉಂದಾತ ಬ್ಯಾತಿನೊಬ್ರು ದಕ್ಕದ ಕಾಯಿ ಮುಂಚಿ ಶುಂಠಿ. ಕಾಯಿ ಮುಂಚಿ ಶುಂಠಿ ಇಜ್ಜಿ, ಕಾಯಿ ಮುಂಚಿ. ಒಂದು ಬಿಸ್ಕುಟ್ ಅಂಬಾಡ ಅತ್ತೊಂದು ಜೋಮಿಗು ಬೊಚ್ಚಿಗೆ. ಅರೆ ಬ್ರೆಡ್ ಕೊಡ್ಲೆ ಅವು ಕೊಡ್ಲೆ ಬನ್ ಬನ್ ಅಂಚ ಅಲ್ಲೇ ಒಂದೊಂದೇ ಗೋಲಿ ಬಜೆ ಅಂದ್ರೆ ಗೋಲಿ ಬಜೆ ಪೂರ ತಿನ್ನಂದಿನ ಜನರೇಷನ್ ಏ ತಿಂದಾರು ಒಂಜಿ. ಈ ಜನರೇಷನ್ ಗೋಲಿ ಬಜೆ ಪಂಡ ದಾದನೆ ಗೊತ್ತಿದ್ದು ತೂದು ಮಾತ್ರ. ಹಾ ಗೊತ್ತು ನನ್ಗೆ ಗೊತ್ತು ಟೇಸ್ಟ್ ಗೊತ್ತಿದ್ದೀರಿ. ಗೋಲಿ ಗೋಲಿ ಬಜೆ ಟೇಸ್ಟ್ ರೋಟಿ ಏನು ರೋಟಿ. ಹಾ ಗೋಲಿ ಬಜೆ ಅಂದ್ರೆ ಒಂದು ಕೂಡ ಒಂಜಿ ಜನರೇಷನ್ ತುಲೆ ಅಂದೆ ಒಂಜಿ ಗೋಲಿ ಬಜೆನ್ ಪಾಡ್ದ ಅಂಚಿಂಚಿ ತಿರ್ಗುನು ಕೈಟು ಬ್ರೆಡ್ ಅಲ್ಲೇ ಬ್ರೆಡ್ಗೆನ ಪತ್ತಾದರು ಖಾಲಿ ಬ್ರೆಡ್ ಪಾಪ ಖಾಲಿ ಬ್ರೆಡ್. ಹಾಂ ಈತ್ ಬಾಂಬ ಉಲ ಬ್ರೆಡ್ ತಿನ್ನೋಡು ಗೋಲಿ ಬಜೆ ಬಿಡು ದಾದ. ಹಾಂ ಎಂಕ ಎಂಕಲ ಅಂದ್ರೆ ಎಂಕ ಅಂದ್ರೆ ಎಂಕಲ ಜನರೇಷನ್ ಎಂಕಲಿಂದೆ ಅಪಾಗ 1947 ದುಂಬು ಎಂಚ ಗೋಲಿ ಬಜೆ ತಿನ್ನೋತ ಗೊತ್ತಲೇರಿಗೆ ಗಾಂಧೀಜಿಯಾ ಗಾಂಧಿ ಜೋಡ. 47 ದುಂಬು ಗಾಂಧೀಜಿ. ಏನ ಗೋಲಿ ಬಜೆ ಖಾಲಿ ಗೋಲಿ ಬಜೆ ಬೋರ್ಡ್ಗೆ ಶಿಮಿಂಗ್ ಅಂದೆ ಜಾಸ್ತಿ ತಿಂದ್ರೆ ಆಪುಜಿ ಅದ. ಅದೇ ಅಂಕ ಒಟ್ರಾಶಿ ತಿಂದೆ. ಹೋಟೆಲ್ ತಿನ್ನು ಬೆಚ್ಚ ಬೆಚ್ಚ ಕಾರ್ಕೋಡಿ ತಿನ್ನಕ್ಕೆ. ಅವಳ ಬಕಸರ್ಲಕ ತಿಂದೆ. ಹ್ಞೂ 2% ಮಾತ್ರ. ಅದೇ ಚಾರ್ಜ್ ಇದಿಲ್ಲ ಇತ್ತ ಸ್ವಿಮ್ಮಿಂಗ್ ಪೂಲ. ನಮ್ಮ ಮೊಬೈಲ್ ಬರ್ತಾರೆ ಜನ. ಹಾ ಶಾ ಯಾನೊಂಜಿ ಗೋಲಿ ಬಜೆ ತಿನ್ಪುನ ಬ್ಯಾರೋಡು ಎಂಗಲ್ಲ ಒಂಜಿ ಸೂರ್ಯನ ಮುರುಕು ಪೋಯಿನತ ಯಾನೊಂಜಿ ಎಡ್ಡೆ ವ್ಯೂ ಇತ್ತನು ಫೋಟೋ ಕೆತ್ತಾರೆ. ಹಾಂ ಜನ ಒಂಜಿ ಫೋಟೋ ಪಾಡ್ಗಾಲೆ ಆಲ್ಮೋಸ್ಟ್ ಒಂಜಿ ಲಾಸ್ಟ್ ಒಂಜಿ ಕೆತ್ತೆ. ಹಾಂ ಮಂಡ್ಯದ ಕೊಡಿ ಮಾತ್ರ ಉಪ್ಪುನು ಮಲ್ಲೆ ತೊಂದರೆ ಇಜ್ಜಿ ಅಂಚ ಅಂದಲೆ ಒಂದೊಂಜಿ ಬಯ್ಯದ ವ್ಯೂ. ನನ್ನ ಸೀದಾ ಅಲ್ಲೇ ನೀರು ಬೋಪುನು ಮುರ್ಕುನು ಮೀಪುನು ಅಂದಲೆ ಎಂಕಲ್ಲ ವಿಲ್ಲದ ಲಾಸ್ಟ್ ಅಂದಲೆ ಕೆಂಚಿನಂದೆ ಮುಲ್ಪ ಪೂರ ಅಲ್ಲೇ ಒಂದು ವಿಲ್ಲದ ಪೂರ ಅಲ್ಪ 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 ಪೂರ ಪ್ರೈವೇಟ್ ಬೀಚ್ ಇನ್ನೇಗಲೆ ಇನ್ನೇಗಲೆ ಬೀಚ್ ಲಾಸ್ಟ್. ಆಮೇಲೆ ಒಂಜಿ ಬೋಟ್ ಇತ್ತು ಅಲ್ಲೊಂದು ಬೋಟ್ ಅಂಚ ನಾನು ಫೋಟೋ ಸೆಷನ್ ಪೂರ ಎಲ್ಲ ಇನಿ ಕಡಲ್ ಮೀಪುನ ಸೀನ್ ಅಂಚ. ಮೆಲ್ಲ ಮೆಲ್ಲ ಹಲೋ ಡ್ಯಾಡಿ ನೊಟ್ಟು ಮಲ್ಲೆ ಕಲ್ಲುಂಡು ಡ್ಯಾಡಿ ಫುಲ್ ತಾರ ಅದು ಎಡ್ಡೆ ಬರ್ಪುಂಡಿಯ ಅತ್ತೆ ಏನ ಮತ್ತೆ ನೀರ್ದ ಕೈ ಇಂಚೆಡ್ದು ಕೆಪ್ಪು ಬಣ ಎಂಚ? ಕೈ ಅಂದ್ ಅವು ನಿನ್ನ ಒಂದು ಕೈ ಉಲ್ಟಾ ಬತ್ತನ ಬರ್ಪುಣ ಉಲ್ಟಾ ಬರ್ಪುಣ ಇತ್ತ ಒಂದು ಕಟ್ ಮಾಡ್ತ ನೀರು ಪೋಲೆ ಅಜ್ಜಿ ಇಷ್ಕ ವೇವ್ಸ್ ಲಕ್ಕೋಡೆ. ಅದೇ ಒಂದು ಎಂಗಲ್ಲ ಒಂಜಿತ್ತಂಜಿ ಬಯ್ಯದ ಸ್ವಿಮ್ಮಿಂಗ್ ಆಲ್ಮೋಸ್ಟ್ ಸೂರ್ಯ ಮುರ್ಕುದ್ಲ ಬ್ರೈಟ್ನೆಸ್ ತುಲ ಎರ್ಮಾಲ್ ಮುಟ್ಟುದಪ್ಪ ಸೂರ್ಯ ಅದ. ಹಾಂ ಎರ್ಮಾಲ್ ಒಂಚಿಯ ಮುಟ್ಟುನು ಎರ್ಮಾಲ್ ಮುರ್ಕುದು ಒಂದು ಇಂಚು ಬತ್ತಿನದ ಅಂಚನ ಮೂಲುಂಡು ಎರ್ಮಾಲ್ ಎಲ್ಲ ಅಲ್ಪ ಅಂಚಿ ಬರ್ಪು ಅಂಚಿ ಹಿಡ್ದು ಎರ್ಮಾಲ್ ಹಿಡ್ದು ಬತ್ತದು ಸೀದಾ ಇಂಚಿ ಬತ್ತದು ಬಾಂಬೆಗಾದು ಬಕ್ಕ ಮಧ್ಯಡೋಲ ಬರ್ಪುಂಡು ಇದ್ದದ. ನಮ್ಮನೆ ಡೈರೆಕ್ಟಾ? ಓ ಮಸ್ಕತ್ ಪೂರ. ಮಸ್ಕತ್ ದುಬೈ. ಹಾಂ, ಮಸ್ಕತ್ ದುಬೈ ಪೂರ ದಾಂಟದು ಎಂಕಲ್ ನಡೆ ಬತ್ತದ. ಮುಲ್ತುರ್ದು ಒಂಚಿ ಹೋಯ್ನ ಆಫ್ರಿಕಾಗ? ಮುಲ್ತುರ್ದು ದುಬೈ. ಸೌದಿಗಾದು. ದುಬೈ. ಕುವೈಟ್ಗಾದು ಅಂಚಿ ಬೋಂಡ್ ಮಾರೆ. ಅದು ಅಂಚಿಗೆ ಏನು ಉಂಡತ ಸಹ? ಸೌದಿ. ಈಜಿಪ್ಟ್. ಅಂಚಿಗೆ ಉಂಡು. ಅಂಚ ಒಂದು ಅಂಜಿ ಅಂಕಲ್ನ ಕಡಲ್ದ ಮೀಪುನ ಏತ್ ಆರಾಮ್ಸೆ ನೆಟೆ. ಏ ಬ್ಯಾರಿಂದ ಕಡಲ್ ಬಂಡ ಎಂಚ ಆನೆರ ತೋಜಾದೆ ಜೆಪ್ಪಲಿ ಆರಾಮ್ಸೆ ಅಂದೆ ಅಂದೆ ಮುಲ್ತಲೆ ಫ್ಲೋಟಿಂಗ್ ಏತ್ಲ ಆಪುಂಡು. ನಿಕುಲು ನೂತ ಕೆ ಜಿಪ್ಪಲೆ ಮೆರ್ಲೆಕ್ಕ ನಲ್ಪ ಏತೆ ಇರತ್ತಾಜ ಇರತ್ತಾಜಿ ಕೆ ಜಿಪ್ಪಲೆ ಆರಾಮ್ಸೆ ಫ್ಲೋಟ್ ಆವಲಿ. ಮೇರಂಜ್ ಮೇರಂಜಿ ಫ್ಲೋಟ್ ಆತಿರ್ ನೆಟ್ಟೆ. ಹಾಂ, 26. ಓಕೆ, ಮೇರಂಜಿ ಆರಾಮ್ಸೆ ಫ್ಲೋಟ್ ಆತಿರು. 26.5. ಹಾಂ, ಯಾನ್ ಯಾನ್ಲ ಫ್ಲೋಟ್ ಆವಲಿ. ಯಾನ್ ಫ್ಲೋಟ್ ಆವಲಿ. ಏ ಬನ್ನಿ. ಬಾಕಿ ಅಂಚಿನ ಒಂದು ಫ್ಲೋಟ್ದ ಬ್ಯಾರಡು ಒಂಜಿಗಾಯ್ತ ಬ್ಯಾರಡು ಆಯ್ತು ಮಾರ. ಅಂಚ ಒಂದು ಎಂಗಲ ಅಂಜಿ ಎಂಗಲಂದೆ ಮೀನ್ ಹಾಕ್ಲಿ. ಈತ ಜನ ನಿಕ್ಲು ಎನ್ನುವಾರ ಒಂದು ಈತ ಡೀಪ್ ಉಂಡು ಬಂದು ಭಯಂಕರ ಎನ್ನ ನಾಲಿ ಮುಟ್ಟ ಮುರ್ಕುನಾತ್ ಬಂದು. ಆ್ಯಕ್ಚುಲಿ ಇಂದಂದೆ ಈತೆ ಬರ್ಪುಂಡು ಅವಲ ಬೊಕ್ಕಂದೆ ಎಂಕಲ ಇಲ್ಲ ಓಲು ಉಂಡುದುಲೆ ಅವಲುಂಡು ರೂಮ್ ಒಂದು ಇಲ್ಲ. ಸೊ ಮುಲ್ಪೋಡ್ದು ಈತ ಬತ್ತುಂಡಲ ನನ್ಲ ಒಂಜಿ ಆಡೆ ಮುಟ್ಟ ಪೋಂಡಲ ಮುರ್ಕರಿಗೆ ಏನಿಜಿಂದು ಕಡಲ್. ಅಂಚ ಅಬ್ಬಾ ಕಣ್ಣೂರಿ. ಉಪ್ಪು ನೀರು. ನಮ್ಮ ಎರ್ಮಲ್ದನೆ ಬೆಸ್ಟ್ ಕಡಲ್ ಸೀರೆ ಬತ್ತದು ಪಲ್ಟಿ ಬೂರ್ದು ಕಪ್ಪರ್ ಕಬ್ಬೆ ಬೂರ್ದು ನಾಲ್ ಸುತ್ತು ಬತ್ತದು. ಆ ಒಂದು ಅಂಗಿ ಚಡ್ಡಿ ಪೂರ ಐಟು ಪೂರ ನೆಟ್ಟು ಕೂಡ ನೆಟ್ಟು ಉಂಟು ಸ್ಟಿಚ್ ಮಾಡಿದಿನ ಅಲ್ಪ ಪೂರ ಪೊಯ್ಯ ಜಿಂಜರ ಉಂಟು. ಪೊಡಿ ಪೊಯ್ಯ ಅಂಚ ಒಂದಂಜಿ. ಹ್ಞೂ, ಅವೇ ಬೆಸ್ಟ್. ಒಂದು ಖಾಲಿ ಒಂದೇ ಖಾಲಿ ಜಪ್ಪರೆ ಬತ್ತು ಇಂಚ ಮಕ್ಕಳೇ ಪೂರ ಆಪುಂಡು ಫಾರಿನ್ ನಕಲೆ. ಹಾಂ, ಅಂಚ ಅಂಚ ಪೂರ ಎಂಕಲ್ಲ ಇತ್ತಂಜಿ ಮೀ ಪಟ್ಟಿಗೆ ಕಾಣತ್ತಾ ಏನಪ್ಪ ಆಗಪ್ಪಗನ. ನೈಟ್ ಔಟ್ ಎಂಕಲ. ಹಾಂ, ನಲ್ಲ ಉಂಡು ನಲ್ಲ ಉಂಡು. ನನ್ನಲ ಮಸ್ತ್ ಉಂಟು. ಹ್ಞೂ, ಈ ಸರಿ ಫುಲ್ ಬರ್ಪುಂಡು ಬ್ಲಾಗ್. ಲಾಸ್ಟ್ ಟೈಮ್ದಲ್ಲ ಅರ್ಧಂಬರ್ಧ ಅರ್ಪುಜಿ. ಅರ್ಧಂಬರ್ಧ ಬರ್ತಾನ. ಲಾಸ್ಟದ ಬೊಕ್ಕಜ್ಜಿ ಆತ ಕಡಲ್ ಮೀರು ಪೋಯಿನ ಬೊಕ್ಕಜ್ಜಿ ಅಲ್ಲ ನೀರು ಹರಿಯರು ಎಂಗಲೆಟ್ಟೆಲ್ಲ ನೀರು ಹರಿಯರು ಪಾ. ಹಾಂ, ಪೊಯ್. ಪೈ ಅಂಚ ಎಂಗಲ್ ಪಿದಾಡುವ. ನಾನು ಎಲ್ಲ ಕಾಂಡೆ ನಾನು ಎಲ್ಲ ಕಾಂಡೆ ಮೀರೆ ಬರ್ರೆಂಡು ಕೂಡ ಬರ್ರೆಂಡು. ಹಾಂ, ಬೈದು ನಂದಲ್ಲ ಒಂಚಲ ಒಂದು ಫುಲ್ಲು ಇಲ್ಲ ಆ ಲೈಟ್ ಲಾಸ್ಟ್ದ ಲೈಟ್ ಹಿಡ್ದು ಇಂಚ ಬಣ್ಣ ಒಂಜಿ ಸಾಧಾರಣ ಒಂಜಿ ನೂದು ವಿಲ್ಲ ಅಂಡಲ ಉಪ್ಪು ನೆಟ್ಟು. ಆಜಿನೂದ. ಹಾಂ, ಅಂಚಿಡು ಉಲಾಯ್ಡ್ ಬರ್ಪುಂಡತ್ತ. ಹಾಂ, ಬೀಚ್ ಸೈಡ್. ಹಾಂ, ಬೀಚ್ ಸೈಡ್. ಹಾಂ, ಬೀಚ್ ಸೈಡ್ ಅಂಡ ಒಂಜಿ ನೂದು ಬೊಕ ಅಂಚಿಡು ಒಂಜಿ ಉಲಾಯ್ಡ್ ಅಂಚು ಸೈಡ್ ಒಂಜಿ ನಾಲ್ ಲೈನ್ ಉಪ್ಪು ನಾಲ್ ಲೈನ್ ಲೈನ್. ಹಾಂ, ನಾವು ಲಿತ್ತಿನ ಆಜಿನೂದು ವಿಲ್ಲ ಇತ್ತು ಒಂಜಿ ಏರಿಯಾ ಬೊಕ ಅವಲೊಂಜಿ ಏನೋ ಉಂಡು ನೀ ಕಡಲ ಮಧ್ಯಡು ಏನೋ ಕಟ್ಟದೇರು ಅವು ಗೊತ್ತು ಪೆಟ್ರೋಲ್ದ ನಂದು ಅಂದ ಅವಳು ಪೆಟ್ರೋಲ್ ಗೆಪ್ಪುನ ಒಂಜಿ ಅಂದ್ ಎಣ್ಣೆ ಗೆಪ್ಪುನ. ಅಂಚ ಎಂಕಲ್ಲ ಒಂಜಿ ಒಂಜಿ ಸಮುದ್ರ ಸಮುದ್ರ ಮತನ. ಹಾಂ, ಪೊಯ್ಯ ಪೊಯ್ಯ ಸಮುದ್ರ ಮತನ ಎಂಕಲ್ಲ ದಾದ ಎಂಕಲಿತ್ತ ಪೋಂದಿಲ್ಲ ನಾನು ಫ್ರೆಶ್ ಆದ. ಹಾಂ, ಸಮುದ್ರ ಮೀಪುನ. ಅಂಚ ಎಂಕಲಿತ್ತ ನನ್ನ ಓದು ಫ್ರೆಶ್ ಅಪ್ ಆದು ಬೊಕ್ಕ ಬೊಕ್ಕ ಪನ್ಪ ಏನಂದು ಗೊತ್ತು ಪ್ಲ್ಯಾನ್ ಸದ್ಯದಲ್ಲಿ. ಹ್ಞೂ, ಕಾರು ಫುಲ್. ಕಾರ್ ಸ್ಟ್ರೈಟ್ ಪನ್ಪಲೆ. ಹಾಂ, ಪಡ್ತದಪ್ಪ ರಮ್ಯಾತ ಇಲ್ಲದಕ್ಲತ ಅಂದ್ ಎಂಗಲ್ ಅಲ್ಲಿ ನಿಂಗೆ ಕೇಂಡರ ಅಲ್ಲಿ ಪನ್ಪುನ ಇಲ್ಲದಕ್ಲು ಗೊಬ್ಬುನೆ ಕಾಲ್ ಪನ್ಪುನು ರಮ್ಮಿ ಗೊಬ್ಬುನ ಅಂದೆ ಪೂರ ಒಟ್ಟಾದ ರಮ್ಮಿ ಗೊಬ್ಬುಂದಂದೆ ರಮ್ಮಿ ರಮ್ಮಿ ಸರ್ಕಲ್ ಬಕ್ಕ ಅವು ವಿಷಯ ಏನೋ ಮಂಡ ಯಾನ್ ಎಕಡೆ ಪಂತೆ ನಿಗಲ್ಡ ಎಕಡೆ ಏನೋ ಬಂತ ಎಂಕಲ್ ನಾನು ಮೀದು ಬತ್ತಿ ಬಕ್ಕ ಒಡ್ಡೋಲ ಗಣ್ಣನ್ ಒಡ್ಡೋಲ ಗಂಟೆ ತಂಡಿಯ ಗಂಟೆ ತುಕ. ಹಾಂ, ಆಜಿ ಮುಕ್ಕಾಲೆ ಬೈದ ಪತ್ತಂಜಿ ಮುಪ್ಪತ್ತೇಳಿಗೆ ಒಂಜಿ ಒಡ್ಡೋಲಗ ತೋಜಾಗ ಅಂದ್ ಬತ್ತೀನಿ ಅದೇ ಭಾರಿ ಬೆಚ್ಚ ಮಾತ್ರ. ಅಂಚ ಹ್ಯುಮಿಡಿಟಿ ಉಂಡು ಅಂಚ ಕ್ಲಾರಿಟಿ ಒಂಚೂರು ಪೋಯಿ ಲೆಕ್ಕ ಉಂಡು ಇಂದೆ ಇಂದೆಟ್ ನೀರು ಬರ್ರೆ ಶುರುವಾಂಡ್. ಅಂಚ ಒಂದೇ ಕಲ್ಲ ಒಂಜಿ ಇತ್ತ ರಾತ್ರಿದ ರಾತ್ರಿದ ಏನನ್ಪೇರು ಸೀನ್ ದಾಲೇಜ್ ಫುಲ್ ಸೈಲೆಂಟ್ ಉಂಡು ಪತ್ತಂಜಿ ಮುಕ್ಕಾಲಿ. ಅಂಚಿತ್ತ ನಾನು ಕಾಂಡೆ ಲಕ್ಕದು ಏ ಬ್ಲರ್ ಆಂಡಿಯೆ ಅಂದು ಅತ್ತು ನಿನ್ನ ಹ್ಯುಮಿಡಿಟಿ ಅಂದು ಫುಲ್ ಒಟ್ರಸಿ. ಹಾಂ, ಒಟ್ರಸಿ ಫ್ಲೋ ಒಂದು ಅಂಚೆ ಅಂಕಲ್ ಒಂಜಿ ತಂದು ಕಾಡು ಒಂದು ಗೊಬ್ಬದೊಂಜಿ ಜಾಲಿ. ಓಕೆ. ನಿಕ್ಲು ಒಂಚೂರು ಕಾಡು ತುಲೆ. ನಮಸ್ಕಾರ. ಏನು ಬೇಜಾರಿಲ್ಲ. ಒಂಜಿ ಎನ್ನ ಮೊಬೈಲ್ ಇದು ಐಫೋನ್ ಏರಾ ದೃಷ್ಟಿ ಮಾಡ್ತಾರೆ ಅದೇ ವೀಡಿಯೋ ಮಾಡ್ತೀನಿ ಅಂತ ಐಫೋನ್ಗೆ ಎನ್ನ ಫಸ್ಟ್ ದೃಷ್ಟಿ, ನೆಕ್ಸ್ಟ್ ನಿನ್ನನೆ ರೆಡಿ ಪ್ಲೀ ಅಂಚ ಏನಾಯ್ತು, ನನ್ನ ಮೊಬೈಲ್ ತಿತ್ತು ಅಷ್ಟೇ ಸಮೀಚೀನ ಒಂದು ನಿಮಿಷ ಬರ್ತಂತು. ಹಾಂ, ಅಂಚ ಒಲಿತ ನಮ್ಮ ಹಾಂ ಮೊಬೈಲ್ ಒಂಜಿ ನಮ್ಮ ಮೊಬೈಲ್ ಫೋನ್ ಅವೆಲ್ಲ ಬೆಚ್ಚ ತೀಯನ ತೋಜಾಯನ ಕೋಲ್ಡ್ ದೀತಿನ ಅವು ತಿತ್ತು ಬೂಡ್ದು ಬೆಚ್ಚಲಾಗ್ತದೆ, ಟೆಂಪ್ರೇಚರ್ ಕಮ್ಮಿ ಇರ್ಪುಂಡು. ಓಲೆ ಎ ಸಿ ದೀತಿನ ಗ್ಲಾಸ್ ಲ ಪೋಂಡು ಎದುರ್ದ ಎದುರ್ದಾಂಡ ಒಂದು ಕವರ್ ಬಾಯ್ಜದ ಬಾಯ್ಜ್ ಕೊಡೊಂಜಿ ಇತ್ತುನು ಮಾತ್ರ ಇಜ್ಜ ಇಜ್ಜ. ಓಕೆ, ಅಂಚ ಹಾಂ ನಮಸ್ಕಾರ. ಅವನ್ ಅವು ಬೇಜಾರ ನನ್ನ ನನ್ನ ಜವಾಬ್. ನಮಸ್ಕಾರ. ಇನಿ ಪಂಡತೆ ಕೋಡೆ ರಾತ್ರಿ ಕೋಡೆ ಚೂರು ಪೋದು ಬೈದ ಪಿದೈ ಪತ್ತಂಜರಕ್ಕೆ ಬೊಕ್ಕ ಕುಡಬತ್ತು ಗುಬ್ಬಿನತ ನಮ್ಮ ಹಾಂ ಗೊಬ್ಬಂದಿತ್ತಿನತ ಗೊಬ್ಬದು ಗೊಬ್ಬದು ಇತ್ತು ಪಂಜಾರನ ರಡ್ಡ ರಡ್ಡರೆ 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 ಮುಟ್ಟ ಎಂಗಿಲ್ ಗೊಬ್ಬುದು ಬೊಕ್ಕ ಜೆತ್ತುದಿತ್ತ ಕಾಂಡ ಲಕ್ಕದು ಕಾಂಡದಲ್ಲಿ ಇತ್ತು ಒಂಜಿ ಸ್ಪೆಷಲ್ ಒಂಜಿ ರೆಡಿ ಒಂದು ಏನು ಗೊತ್ತ ನಂದು ಇತ್ತು ಪನ್ಪು ಜನ ಬೊಕ್ಕ ಟೊಮೆಟೊ ಸಾರು. ಏಯ್ ಹಾಂ ಟೊಮೆಟೊ ಸಾರು ಬೊಕ್ಕ ಪನ್ಪಿ ನಾನು ಅಂಚ ಒಂದೊಂಜಿ ಸ್ಪೆಷಲ್ ಡಿಶ್ ನೆತ್ತಟ್ಟು ಕುಡೊಂಜಿ ಸ್ಪೆಷಲ್ ಡಿಶ್ ಮುಜಿನ ಸ್ಪೆಷಲ್ ಡಿಶ್ ಅವೆಲ್ಲ ಒಂದೊಂದು ಅಂಚ ಕಾಂಡದ ತಿಂಡ ರೆಡಿ ಅವನಂದು ಇತ್ತ ರಪ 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 ಮಂತದ್ದು. ನನ್ನ ಬೀಚ್ ಸೈಡ್ ಬಿಡು ಗಾಳಿ ಒಟ್ರಾಸಿ ಗಾಳಿ ಪಕ್ಕ ಕಡಲ್ ಮುಲ್ತ ಕಡಲ್ ವೇವ್ಸ್ ಇಚ್ಚಿ ಬಂದಂತೆ ಜೋಕುಲು ಪನ್ಪ ಪಿತ್ತ ಬೊಬ್ಬೆ ಒಣ ಬರ್ತದೆ ವೇವ್ಸ್ ಒಂದು ಬಂದು ತೋಡಾಪುಂಡು ಏನಾದ್ರು ತೂಕ ಕೋಡೆ ತೂತಿರುತ್ತೆ ವೇವ್ ಸೊಪ್ಪಂದು ಮಂಜದ ಬಿಡಿಂದ ಸರ. ಅದು ಕೂಡ ಕುಡೊಂಜಿ ಡಿಶ್ ಮೆರ್ನ ಸೆಕೆಂಡ್ ಡಿಶ್ ರೆಡಿ ಉಂಟು ಶೋಕ. ಮೊಬೈಲ್ ದಾರಿನ ಬೆಚ್ಚೋಡು ಇಂದೆ ಅವು ಎಕಡೆ ಬಂದತ್ತಲ್ಲ ಒಂದು ಉಪ್ಮಾ ಬಟ್ರೆನ ಸಜ್ಜಿಗೆಲ್ಲ ಇತ್ತ ಸೀರಾ ಒಂದೊಂದು ಶೀರೆ ಅಂಕಲ್ಡ ಇಂಗ್ರೀಡಿಯೆಂಟ್ ಪೂರ ಲೆಜ್ಜಿ ದಾಲ್ ಎಜ್ಜಿ, ಲವಂಗ ಇಜ್ಜಿ, ಬೀಜ ಇಜ್ಜಿ, ಲವಂಗನ ಲವಂಗ ಇಜ್ಜಿ, ಬೀಜ ಇಜ್ಜಿ, ಏಲಕ್ಕಿ ಇಜ್ಜಿ, ಬೊಕ್ಕ ಸಕ್ಕರೆ ಒಂಜಿ ಕಪ್ ಮಾತ್ರ ಚೂರೆ ಕಂದಿನ ಚಾಕ್ ರಡ್ಡು ಕಪ್ ರಡ್ಡು ಕಪ್ ಸಜ್ಜಿಗೆಗ್ ರಡ್ಡು ಕಪ್ ಸೀರೆ ಒಂದು ಮಾಡೋಡು ಸಕ್ಕರೆ ಆಂಡ ಒಂಜೆ ಸಕ್ ಒಂಜೆ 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 ಕಪ್ ಬೊಕ್ಕ ಬೊಕ್ಕ ಹೆಲ್ತ್ ಕಾನ್ಷಿಯಸ್ ಏನು ಒಂಚೂರು ಅಂಚ ದಿನ ಒಂಜಿ ಕಪ್ ಪಾಡು ಅಂಚನೆ ಪನ್ಕವ ಎರಲ್ಲ ಪನೊಚ್ಚಿ ಏನತ ಅಂಚ ಎರಲ್ಲ ಪನೊಚ್ಚಿ ಹಾಂ ಒಂಜಿ ಒಂಜಿ ಕಪ್ ಪಾಡು ಮಂಗ್ಯಾಜಿ ಲೆಕ್ಕ ಅವು ಅಕಲಿ ಗೊತ್ತಾಪುಜಿ ಗೊತ್ತಾಗೋಯ್ತು ಕಮ್ಮಿ ಹೆಚ್ಚು ಗೊತ್ತಾಪುಜಿ. ರಡ್ಡು ಕಪ್ ఉంది ಪನ್ಕ ಬೊಕ್ಕ ಪಾಡ್ನಿ ಒಂಜಿ ಕಪ್ ಅದ ಒಂದೆಟ್ಟಲ್ಲ ಒಂದೆಟ್ಟು ಒಂಜಿ ಕಪ್ ಮಾತ್ರ ಪಾಡ್ನಿ ನಮ್ಮ ಪನ್ನೊಂದು ರಡ್ಡು ಕಪ್ ಪಾಡ್ದು ಅಂಚ ತಿನ್ನಗಲ ಬೊಕ್ಕ ಹಾಂ ಸ್ವೀಟ್ ಸಹ ಉಂಟು. ಬೊಕ್ಕ ನೆಕ್ಸ್ಟ್ the ಒಲಿತ ನಮ್ಮ ನಾನೇನ ಪಾಟ್ರೆ ತುಪ್ಪ ಅಣ್ಣ ಒಂದು ಸಕ್ಕರೆ ನೀರು ಬುಡ್ನ ಸಕ್ಕರೆ ನೀರು. ಅಡಿ ಒಂಚೂರು ಕೆರಪು ಮಧ್ಯ ಮಧ್ಯ ಅಡಿ ಅಂಚ ಸ್ಪೂನ್ ಲೆಜ್ಜಿ ಪೈನಾಪಲ್ ಬಾರ್ದ ಸ್ಪೂನ್ ಇಜ್ಜಿ ಅಂಚ ಕೈಲಿ ಇಜ್ಜ ಒಂಜಿ ಒಂದು ಬರ್ಪುಂಡು ಎಂಕಲ್ನ ಒಂಜಿ ಸ್ಪೆಷಲ್ ಮರತ ಇಜ್ಜಿನ ಬೊಕ್ಕ ಒಂಜಿ ಬರ್ಪುಂಡು ಸಿಲಿಕಾನ್ ಸಿಲಿಕಾನ್ ದ ಅವು ಓ ಸಿಲಿಕಾನ್ ಇತ್ತೆ ಅವು ಗೋಡೆ ಪಾಡ್ದು ಹೋಗ್ತಾರೆ ನಮ್ಮ ಕಿಚನ್ ಊರು ಪಾಡ್ದು ಹೋಗ್ತಾರೆ. ಓ ಪತ್ತಾನ ಸೈಡ್ಗೆ ಸಿಲಿಕಾನ್. ಅವೇ silicon spoon. My name is Taco. My name is Taco. I am seven. ಈಗ ಒಂಚೂರು ಮಿಲ್ಕ್. A pineapple photo. ಏನೇ? ಪೈನಾಪಲ್ ಒಂದು ಆತು. ಚೂರು ತುಪ್ಪವೇ. ಚೂರೇ ಚೂರು ತುಪ್ಪ. ಚೂರೇ ಚೂರು ತುಪ್ಪ. Health conscious. ಚೂರ್ಲು ಹಾಕೊಂಡೆ. ನನ್ನ ನೆಟ್ಟು ಕಲಪರ ಅಂದಾಲಿಜ್ಜಿ. ಚಪ್ಪೆ ಅಣ್ಣ, ಚಪ್ಪೆ. ಅಂಚ ಇನ್ನಿತ್ತ ಒಂಜಿ ಏನನ್ಪೇರು ಕಾಂಡದ ತಿಂದ್ರೆ ರೆಡಿ ಒಂದುಂಡು. ನಮ್ಮ ಒಂಜಿ ಅನಿಕಲ್ ಪಿದೈ ತೋಚ್ಪ ಮೋಸ್ಟ್ಲಿ ಕಡೆಗೆಲ್ಲ ಬತ್ತು ಬದುಪೊಡು. ಏನ ಗಾಳಿ ಬಂಡ ಒಟ್ರಾಸಿ ಗಾಳಿ ಉಂಡು. ಎನ್ನ ಚಪ್ಪಲ್ ಉಂಡು, ಚಪ್ಪಲ್ ಒಡಂಗ. ಸಿಂಗ್ಲೆ ಅಂಚ ಅದೇ ಒಟ್ರಾಸಿ ಗಾಳಿ. ಖರ್ಜೂರ, ಒಂದು ಖರ್ಜೂರ ತೂತಾರ? ಖರ್ಜೂರ ಅಲ್ಲಿ, ಖರ್ಜೂರದಲ್ಲಿ ಗೊಂಚಲು ಗೊಂಚಲು. ಅಬ್ಬಾ, ಅಬ್ಬಾ, ಐಟ್ ಒಂಜೆಟ್ ಖರ್ಜೂರ ಹಾಕಿ ಕವಲೊಂಜಿತ್ತು ನಲ್ಲ ಮೂಲು ಒಂದುಲ ಉಂಡು. ಒಯ್ತ ಮರ, ನಮ್ಮ ಕೈ ಬೇವುದ ಮರ, ಒಂದು ಕೈ ಬೇವುದ ಮರ ತಲೆ ಮುಲ್ಪ ಪೂರ ವಿಲ್ಲುಂಡು. ಒಂದು ಯಾರು ನನ್ನ ಪ್ರೈವೇಟ್ ಪ್ರೈವೇಟ್ ಕೊಂಡು ಹಾಕಲಿ ಕಾಸು ಕೊಡ್ದು ಗೊತ್ತದ. ಎಂಕಲ್ಲ ಇಂಚನೆ ವಾರ ವಾರ ವೀಕೆಂಡ್ ಅಮರ ಅಂಚ. ಚಪ್ಪಲ್ ಚಪ್ಪಲ್ ಉಂಡು. ನಿಕಲ ಶೋಕದ ವ್ಯೂಸ್ ಕೊಟ್ಟು ವ್ಯೂ. ಓಕೆ, ಇಂಚ ಬತ್ತೊಂದು ಪೊಯ್ 39 ಒಂದು ಕಮ್ಮಿಂಡು ಒಲ್ಲೆರ್ ಬರ್ತಾರ. ಅದೇ ಒಂದೇ ಎಂಕಲ್ ಇಂಚ ಬೀಚ್ ಪೋಪುನ, ಬೀಚ್ ಪೋಪುನ ಎಂಕಲ್ನ ವ್ಯೂ. ಏ ಸ್ವಿಂಗುಡ್ ಗೋಸ್ಟ್ ಉಂಡವೆ ಅಲ್ಲೇ, ಸ್ವಿಂಗುಡ್ ಗೋಸ್ಟ್ ತೂಲೆ ಅಲ್ಲ, ಅದು ಆಟೋಮ್ಯಾಟಿಕ್. ಅಲ್ಲೇ ಮಿಕ್ಸ್ ಬರೋಣ ನೀನು ಅವನುಂಡು. ಅವಲ್ಲ ಜನ ಬಿ ಅಂದಿಲ್ಲ ತೂಲೆ ನೀಕನ ನಮ್ಮಲ್ಲ. ಹಾಂ, ವೇವ್ಸ್ ಉಂಟು. ಶೋಕಪ್ ವೇವ್ಸ್ ಇನಿ ಜಪ್ಪರೆ ಆಪುಜಿ ಮಾತ್ರ. ಫಸ್ಟ್ ಟೈಮ್ ಏನ, ಫಸ್ಟ್ ಟೈಮ್ ಏನ ವೇವ್ಸ್ ಮೂಲ ಮಿನಿ ಕಲ್ಲು ಮಿನಿ ಪಾಡುಜಿರಡ ಅವರ ಕಲ್ಲು. ಹಾಂ, ಇಡ ಫುಲ್ ವೇವ್ಸ್ ಹೋಯ್ತು. ಹಾಂ ಹಾಂ, ಓ ಕೆಲಂಚ ಅವು ಪುರ ಕಟ್ಟದು ಮಾತ್ರ. ಅದೇ ಒಂದು ಇಂಚೆಲ್ಲ ವಿಲ್ಲಾದ ವ್ಯೂಸ್ ತಲೆ. ಗಾಳಿ ಮಸ್ತ್ ಉಂಟು. ಹಾಂ ಹಾಂ, ಒಂದು ಗಾಳಿ ಬರ್ಪುಂಡದ ಅವದಾಲಕ್ಕೆ ಏನು ಅದೇ ಅಂದ್ರೆ ಗಾಳಿ, ಒಂದು ಗಾಳಿಗೆ ದಾಲಕ್ಕೆ ಏನಂದಿ. ಹಾಂ, ಅಂಚ ಕಡಲ್ ಶೋಕಿಂಚ ಪಚ್ಚ ಪಚ್ಚ ಕಡಲ್. ಸಪ್ತಸಾಗರ ತಾಚೆಯಲ್ಲೋ. ಹಾಗೆ ಬೀರಿದೆ ಬಯಕೆ ಮರವೇ ಹೃದಯ ಸುರಿವೆ ಇದು ಕಹಿಯೋ ಸಿಹಿಯೋ ಕಣ್ವಲವೋ ಅರಿವು ಇದು ನನ್ನ ಹಸಿರು ಕವನ ಜಸ್ಮಾತ್ ಮಾತಲ್ಲಿ stole my heart away. Jasmat Matali, she took my breath away. ಸುರಿವ ಮಳೆ ನಿಂತು ತಂಪಾಗಿದೆ, ಬರಿದಾದ ಭುವಿ ಮತ್ತೆ ಹಸಿರಾಗಿದೆ. ಗೂಡ ಬಿಡಲು ಹಕ್ಕಿಯು ಹಾತೊರೆದಿದೆ, ತನ್ನ ನೆನೆದೊರೆಕ್ಕೆಯ ಬಾನಿಗೊಡ್ಡಿದೆ. ಸೋತ ಈ ಹೃದಯ ಹಾಳಾಗಿದೆ, ಇದು ಕಹಿಯೋ ಸಿಹಿಯೋ ಕಣ್ಣರಿವೋ ಒಲವೋ ಇದು ನನ್ನ ಹಸಿರು ಕವನ. ಜಸ್ಮಾತ್ ಮಾತಲ್ಲಿ she stole my heart away. Jasmat Matali, she took my breath away. Bye, chabarka. Bale chabarka. ಬೇವಲೆ ನಾನ ಜೋ ಅಲ್ಲಿ ಬಡ I I ಬಲೆ ಬಲೆ ಅಂಚಂದೆ ಒಂದು ಶೋಕದ ವ್ಯೂ ಆಂಡ್ ನನ್ನ ಸೀದಾ ಚಾಪರವಿ ಸಜ್ಜಿಗೆ ಶೀರಾ ಬಜಿಲು ಚಾ ನಾಲ್ಕು ಬಗೆ ಉಂಡು. ಗಾಳಿ ಅಡ್ಡುಂಡು ಅಂಡ ಸೆಕೆ ಅಂತೆ ಚೂರು ಅಂತೆ ಕೋಲ್ಡ್ ಉಪ್ಪುಂಡು. ಕಡಲ ಮೀಯರೆ ಶೋಕಾತು ತೂಕೆತ್ತ ಮೀಯರ್ ಉಂಡು. ಗಂಟೆ 12 ಗಂಟೆ ಮುಟ್ಟ ಮುಲ್ಲುಲ್ಲ ಅಂಚ ಒಂಜಿ ಮೀದ ಪಿದಡ್ನ ತೂಪುಂಡು ತೂಕ ಏನೋ ಪ್ಲ್ಯಾನ್. ಕಲ್ನ ಒಂಜಿ morning vlog beach ಬೋದು ಬರ್ತೀನಿ. ಧ್ಯಾರ ಇತ್ತೆ ಒಂಜಿ ರೌಂಡ್ ಅಂಕಲು ಮೀದು ಬರ್ತೀನಿ. ಕಡಲ್ಡ್ ಕಡಲ್ ಮಾರಿ ಒಂದು ವೇವ್ಸ್ ಮಸ್ತ್ ಇತ್ತು. ನೀನು ಕೋಡೆ ಆಡಲ್ಲ ಒಂಚೂರು ಕಮ್ಮಿ ದಾಲಿತ್ತಿತ್ತು ಕೋಡೆ, ಇನ್ನೊಂಚೂರು ವೇವ್ಸ್ ಇತ್ತು. ಅಂಚ ಸಾಕಾಂಡು ವೇವ್ಸ್ ವೇವ್ಸ್ ನೀ ಫ್ಲೋಟ್ ಮನ್ಪರಾಜಿ ಬೊಕ ದೊಂಬು ಜೋರು ಇತ್ತು. ನೀರು ನಿಕಲೆ ಒಂದು ತೋಜಾವತ್ತಲ್ಲಿ ಅಂಕಲ್ ಕೆಲವರು ಬೋದಿತ್ತು ಇತ್ತು ಒಂತ ಜನ ಪಿರ ಬತ್ತೀನಿ ದೂರೊಡೊಂಜಿ ತೋಜುಂಡಿ ದೂರ ದೂರೊಡು 2 ಜನ ಕುಲ್ದಿರು. ನಿಕಲಿಗೆ ಆಯ್ತು ಸೌಂಡು ಕೇನಂತ ಇತ್ತ ತೋಜಿಜಿ ಆ ಕಡೆ ಇಂಕಲ್ ಅಲ್ಪ ಉಪ್ಪನ ಮಸ್ತ್ ವೇವ್ಸ್ ಇತ್ತುಂಡು. ತೋಜುಂಡು ಇರುವೇರೆ ಕುಲ್ದಿ good morning. Good ಅಕುಲು ಇರುವೆರ್. Which area? ಮೋನೆ ಮೋನೆ ಮುಚ್ಚು. Yeah, which area? ಇಲ್ಲ. Sorry? No, area, which area? ಏನೋ ಚೂರ್ತಾರೆ. ಬದ್ಲೆ ಪಕ್ಕ ವಿಷಯನ ಬಂಡ ಏನು ಚೂರು ಕಪ್ಪು ಏ ಕಪ್ಪ ಇನಿಯ ದೇವರ. ಈ ಬರ್ಸ, ಸಾರಿ, ಬರ್ಸಗೆ ದೊಂಬುಗು ಕಡಲ್ಡು ಇದು ಕಪ್ ಕಪ್ಪಾಟ. ಎಲ್ಲ ಆಫೀಸರ್ ಏನೋ ಗಿಡಪ್ಪ ಇರತ್ತ. ಬ್ಲ್ಯಾಕ್ ಆ್ಯಂಡ್ ವೈಟ್ ಎಡ್ಡೆ ಪ್ಯಾರತ್ತ. ಅದೇ ಎಂಕ್ಲೆ ಎಡ್ಡೆ ಬೀಚ್ ಸೈಡ್ ಕುದೋಂದಿತ್ತ ಇರುವೆರ್. ಇಂಚ ಕುದೋಂದು ಪಾತೆರೊಂದಿತ್ತ. ಉಪದ್ರ ಏನನ್ಪಿರೋ ಕಬಾಬ್ ಮೇ ಹಡ್ಡಿದ ಲೆಕ್ಕ ಬತ್ತದು ಉಪದ್ರ ಮತ್ತು ಪಾಡಿಯರ್. ಒಂಜಿ ಪ್ರೈವೇಸಿ ಇಜ್ಜಿ ಎಂಗಲೆ. ಒಂಜಿ ಪ್ರೈವೇಸಿ ದಾಂತಿ ಲೆಕ್ಕ ಮತ್ತು ಪಾಡಿಯರ್. ಅಂಚ ಅಂಚಿತ್ತ ನನ್ನ ಪಿದಾಡ್ನು. ಏತ್ ಗಂಟೆ ಇತ್ತು? 11:40. 20 ನಿಮಿಷ, 20 ನಿಮಿಷ ಉಪ್ಪು. 20 ನಿಮಿಷ ಎಂಗಲೆ ಪಿದಾಡ್ರೆಗ್ ನಾನು. ಅಂಚ ಇನ್ನಿತ, ಹಾಂ, ಇನ್ನಿತ ಒಂದು ಬ್ಲಾಗ್ ನೀಡಕ್ಕೆ ಇಂಗ್ಲೀಷ್ ಉಂತಾವ. ನಾನು ನೆಕ್ಸ್ಟ್ ಬ್ಲಾಗ್ ತಿಕ್ಕುನು. ಸೊ ಎಂಜಾಯ್ ಆಂಡ್, ಗಮ್ಮತ್ ಆಂಡ್. ಒಂಜಿ ಬೆಚ್ಚ ಒಂಜಿ ಬತ್ತದ, ಒಂಜಿ ಕಪ್ಪಾದ ಓಪನ್ ಮಾಡಿ ಒಂಜಿ ಖುಷಿ ಆಯ್ತು. ಬಟ್ ಇಂಕ್ಲೆ ಚಲಾವಲು, ಹಾಂ, ಟ್ಯಾನ್ ಆಪಿನ ಬೊಕ ಎರ್ಮಲ್ಡ್ ಆಲ್ಮೋಸ್ಟ್ ಬೀಚ್ ಎತ್ತಿನಕಲ್ ಕಿನ್ನೋಡ್ದಿಂಚಿ ಮಲ್ಲ ಮುಟ್ಟ. ಅಂಚ ಒಂದುದಲ್ಲ ಹೊಸದತ್ತು ಕಪ್ಪಾವಿನ. ಅಂಚ ತವೇನಿತ್ತೆ ಏನನ್ಪು ಮುಗಿಪು ನೀಡೆ ಬ್ಲಾಗ್ನು. ಅಂಚ ಅದು ನೆಕ್ಸ್ಟ್ the blog ತಿಕ್ಕುವ. ನನ್ನ ಬ್ಯಾಗ್ ಪ್ಯಾಕ್ ಮಂತದ್ದು ಬಿರ್ಕು ವಿಚಾರ ಪತ್ತೊಂದು ಸೀದಾ ಬಿದ್ದಾಡು ಇಲ್ಲ. ಓಕೆನೆ? ಸೊ ಹಾಂ, ಉಗ್ಗ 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 ಉಂಡು. ಪುನಃ ಆನ್ the way ಉಗ್ಗ ಮಲ್ತು ಬಕ್ಕಿಲ್ಲ ಉಪ್ಪು. ಅಂಚ ಅದು ಇಲ್ಲ ಗೊತ್ತಾವೆ ಅಂಚನ. ಹಾಂ, ಓಕೆ ತಾ. ಹಾಂ. ಅಮ್ಮ, ಬೇಗ. ಸೊ ಜನಗಳೇ, ಫೈನಲಿ ಇಲ್ಲ ಬತ್ತ, ಇಲ್ಲ ಬತ್ತ ಉಂಡ. ಗಂಟೆ ಬತ್ತದ ಒಂಜಿ 12 ಗಂಟೆ ಆಜವೆ ಇಲ್ಲ ರೀಚ್ ಅದು. ಪತ್ತಂಜಿ ಇಜ್ಜಿ, 10 ಗಂಟೆ ಅಂಡ್ ಇಲ್ಲ ಬತ್ತದು. ಅಂಚ ಏನೊಂಜಿ ನಾನು ಫೈನಲ್ ಕೊಡ್ಜಿರೆ ಅಂಚ ನಿಗಲಿಗೆ ಒಂಜಿ ಬಾಯ್ ಬಂಜಿರೆ ಅಂಚ ಬಂದು ಬತ್ತದು. ಸೊ ಇನ್ನಿತ ಬ್ಲಾಗ್ ಮುಗಿತಂದಿಲ್ಲ. ವಿಷಯನ ಮಂಡವೇ ಭಾರಿ ಜಾಲಿ ಕಡಲ್ ಮೀನಪುರ. ಸೊ ಕಂಪ್ಲೀಟ್ ಒಂಜಿ ಎಂಜಾಯ್ ಎಂಜಾಯ್ಫುಲ್ ಆದ ಒಂಜಿ ಒಂಜಿ ಇನ್ನಿತ ಒಂಜಿ ಎಂಕಲ್ ಒಂಜಿ ಕೋಡದ ಔಟಿಂಗ್ ಪೋದಿನಿ ಬತ್ತ. ಸೊ ನಾನು ನೆಕ್ಸ್ಟ್ ಬ್ಲಾಗ್ ತಿಕ್ಕಗ. ನೆಕ್ಸ್ಟ್ the update ಮಲ್ತಂದುಪ್ಪ. ಸೊ ಸಪೋರ್ಟ್ ಮಲ್ಪ್ಲೆ, ಸಬ್ಸ್ಕ್ರೈಬ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಲೈಕ್ ಮಲ್ಪ್ಲೆ, ಮೋಕೆಪ್ಪಾಡ್ ಆ್ಯಂಡ್ ಪ್ರೀತಿ ಇಪ್ಪಾಡ್. ಓಕೆನಾ? ಸೊ ಮಾತಾಡಕ್ಲ ಸೊಮ್ಮೆಲ್ ಸಂದ ಒಂದು ಇನ್ನಿತ ಬ್ಲಾಗ್ ನೀಡಿಗುಂತವ. So until then, take care, bye bye, see you in the next vlog. ಬರ್ಕಣ.